ಎದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಅದಕ್ಕೆ ದಂಕದ ಪರ್ತೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರೆ ಯಾನ ಏನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಮಾತೆರೆಗಳು ಸೊಲ್ಮೇಲು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪಂಚಿತ್ತಿನ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಸುತ್ತು ಮುಜೆತ್ತ ಈ ಸಂಚಿಗೆ ನಿಗಲೇನು ಮಾತೆರೆಲ್ಲ ಮೋಕೆದ ಊಡಳ್ಳಿ ಎದ್ಕೊಂಡು ಬಂದಲೆ ಈ ಒಂಜಿ ಲೇಸಗೆ ಮಲ್ಲ ಮಟ್ಟದ ಸಾಕಾರ ಕೊಡ್ತೀನಿ ದಾತ್ರ ಕಲ್ಲ ಪುದರೆ ಈ ಒಂಜಿ ಲೇಸಗೆ ದೀತ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪಂಚಿತ್ತಿನ ಒಂದು ನಾಟಕ ಈ ಲೇಸಗೆ ಬಲದಿಂಜಾದರೆ ತೆರಣ ಕೊಟ್ಟಾದರೆ ಕ್ಯಾಲ್ಸಿಬ್ರೇಟ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಅಂಚನೆ ಮಾಮಲ್ಲ ಸಾಕಾರ ಕೊಡ್ತೀರಿ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ರಿ ಬೆಂಗಳೂರು ಐತ ಒಟ್ಟಿಗೂ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ವಿಸ್ಮಯ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಕಣ್ಣೂರು ಐತ ಒಟ್ಟಿಗೂ ನಂದಿನಿ ದಕ್ಷಿಣ ಕನ್ನಡ ಸಹಕಾರ ಹಾಲು ಉತ್ಪಾದಕರ ಒಕ್ಕೂಟ ಐತ ಒಟ್ಟಿಗೂ ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಶಾಪ್ ಅಮೃತ್ ನೋನಿ ಮಕ್ಕಳ ಮಾತ ಸಾಕಾರದ ಒಟ್ಟಿಗೂ ಮೇಕಾಯ್ದ ಕಲನ ಸಾಕಾರನ ಆ ಮಾತ ಸಾಕಾರನು ನೆನವರಿಕೆ ಬಲ್ತ ದಕ್ಕಲಿಗೆ ಸೊಲ್ಮೆನ್ ಬನ್ನೊಂದು ಇನ್ನಿತ್ತೆ ಒಂಜಿ ಲೇಸನ್ ಸುರ್ಮಲ್ಪನ ಚಿತ್ರನ ಪೊರ್ತರು ಕಲಾವಿದರ್ನ ಕಲಾ ಚಾತುರ್ಪು ಎಂಚಂಡು ಪನ್ಪಿನೇನು ಅಂಚಿ ದಂಗಂದಿಲಕ ಇಂಚಿ ವರ್ದಂದಿಲಕ ಕೊಡೊಂಜಿ ಮರಿಗಿಲಿಗೆ ತೊಲಂಕಂದಿಲಕ ಬಾರಿ ಸತ್ಯಗೂ ಸರಿಯಾದ ಧರ್ಮಗೂ ಸರಿಯಾದ ತೀರ್ಪುಗಾರನ ಪೀಠಡು ಓಲಗಾತೆರು ನಮ್ಮ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ರಂಚನೆ ವಿಜಯ್ ಕುಮಾರ್ ಕೋಡಿಯಲ್ ಬಲ್ರು ರಡ್ಡು ಜನನ ನಿಕಲ ಮಾತೆರ ಬರ್ಬಾದ್ ಮೋಕೆಡು ಎದುಕೊಂದಲೆ ಈ ಲೇಸದ ಎಚ್ಚಲ್ಮೆನೆ ಅವೇ ದುನ್ನ ಬಣ್ಣನವೇ ಪುಗಾರ್ತದ ರಡ್ಡು ತುಳುದ ಅಡ್ದ ರಂಗಭೂಮಿದ ಸಾಧಕರು ತೀರ್ಪುಗಾರರ ದುಲ್ಲೆರು ಇತ್ತ ಕಲಕ್ ಎದುಕನ್ನಂಚಿತ್ತಿನ ಹೊರತು ಕಲಾವಿದರೆ ಕಲಕ್ ಜಾಪರವಲ್ಲರು ರಾಜಶ್ರೀ ಕುಡ್ಲ ಸಂಗತಿ ದಾದಂದ ಬಂಡ ಈ ಪೆಟ್ಟು ಮಲ್ತದು ಪೆಟ್ಟು ಪುಡೆ ಮಲ್ತದು ಒಂಜಾತಿ ಜನಕಲ್ನ ಮಂಡ್ಯ ಧರ್ತದು ಮಲ್ಲ ಪುದರ ಕನ್ನಂಚಿತ್ತಿನ ಕೆಲವರಿಗೆ ಆಸೆ ಪುಂಡು ಮಲ್ಲ ಪೆಟ್ಟಿಷ್ಟು ಹತ್ತಂದಂಡ ಕೆಲವರು ಭೂಗತ ಜಗತ್ತಿಗೆ ಬೋಪಿನೆಲ್ಲ ತೋಪ ಈ ಪೆಟ್ಟದ ಕಲಕ್ ಜತ್ತಿನ ಕುಲು ಒಂತ ಸಮಯ ಬಾರಿ ಕುಸಿಟುಪ್ಪೇರು ಆಂಡಲ ಐತ ಪಿರೋಡು ಒಂಜಾತ್ ಕತೆ ಕುಲು ನಡಪುಂಡು ಅಕಲ್ಲ ಇಲ್ಲದ ಪರೆ ಅತ್ತಂದ ಅಕಲ್ಲ ಬದುಕು ನಡಪುನಂಚಿತ್ತಿನ ಕತೆನ ಒಂಜಿ ಬೇತನೆ ಮರ್ಗಿಲ್ಡು ಬೇತನೆ ಒರುಟು ಮೊಡಿದು ಕರ್ರವಲ್ಲೇರು ರಾಜಶ್ರೀ ಕುಡ್ಲ ಬೇನೆ ಎಂಕಲ ಆಪುಂಡ್ಯ ಈ ಚೂರು ಸಮಾಧಾನ ಅಂತ ಆಂಡಲ ಒತ್ತೊಂಡೆ ದಯ ಗೊತ್ತುಂಡ ನಮ್ಮ ಬಾಲ್ಯದ ಭವಿಷ್ಯ ಬೋಡದತ್ತೆ ನಾಲಾಯ್ಡು ಪನೊಂದುಲ ರಥ ಸಮಾಧಾನ ಮಲ್ಪುಂದು ಒಂಬ ತಿಂಗಳು ಪೆತ್ತಿನ ಬಾಲೆನು ಆ ಪುರು ಬಾಲೆನು ನಾನು ನೆನಕೈಟ್ ಕೊಡ್ತು ಈ ಊರು ಬಿಡ್ದು ಪೋಪಿನಂಚಿನ ಪರಿಸ್ಥಿತಿ ಅಪ್ಪ ಮಗಳ ಬರ್ರ ಬಲ್ಲಿ ಒಂಜಿ ನೆಂಪುದಿಲ್ಲ ಈ ಅಪ್ಪೆಂಡ ಆ ಬಾಲ್ಯದ ಅಮ್ಮೆ ಯಾನ ತಾಂಡದಾದ ಅನ್ಪುನು ನಮಕ್ ಒಟ್ಟುಗುಪ್ಪನ ಭಾಗ್ಯ ಜಂದೆ ಪೋನ್ ಪಂಡ ಪಾತೆ ರುಚಿರು ಒಂದು ಪೂರಾ ನೀರಿರ್ತು ನಾನು ಮದಿಮೆ ನಿರ್ತಿಂಚು ಬನ್ನೋದಿಲ್ಲ ನಾನು ಈ ಪೆಟ್ಟು ಗಲಾಟೆ ಒಂದು ಪೂರ ಬೊಡ್ಚಿ ಬಂದು ಇದು ಕೇಂಡರ ಅಂಚತ್ತಿಯ ಬುಗಿ ಇಂಚ ಒಂಜಿ ಬೇಲೆಗೆ ಪೋತೋಲ್ಡ ತೆಲಿಯ ಗಂಜಿ ಮುಂದು ಒಂಜಿ ಎಡ್ಡೆಡಿತ್ತು ತೊಲಿಯತ್ತ ನಮಕ್ ಒಂದು ಪೂರಕ್ಕಲ ಕಾರಣ ಈರೆ ಕಾರಣ ಒಂದು ಅದೇ ಚಿನ್ನ ಚೇತು ಅತನ ರಾಜಣ್ಣ ಬಂದಿದ್ದದು. ಅಣ್ಣ ನಮಸ್ತೆ ಅಣ್ಣ. ಬಲೆ ಬಲೆ ಕುಲ್ಲಿ ನಿನ್ನ ಬಾಲೆನು ನಮ್ಮ ಬಾಲೆನು ಲೆತಂಬ 20 ದಿನಗಳು ಹಾಕುಲೆ ಅಣ್ಣ ಅವಿನಿ ಬಾಲೆ ಪಾರತ್ತೆ ಅಂಚ ಒಂಜಿ ಚೂರು ಬೇಜಾರು ಒಂಜಿ ಚೂರ ತಟ್ಟಿನ ಬಾಲೆ ತೊಟ್ಟಿಲು ಬಿಡ್ದು ಪೋದುಂಡು
ನಿನಗೆ ಒಂದು ಚೂರು ಬೇಜಾರ? ಅತ್ತಕ ಅನ್ನೆದಾಯಿಗೆ ತೀರ್ಮಾನ ಬೇದಿನಿ ಬಾಲೆಗೆ ಬೋಡಾದತೆ ರಾಜನ್ನ ಎಡ್ಡೆ ಜನ ಇರ್ನ ಬಾಲೆನ ಪೊರ್ಲುಡೆ ತೂವನು ಇದು ಅಪ್ಪನ ಮುಖ ಕೊರ್ರಾವೊಮ್ಮೆ ಅವಂದಕ್ಕ ಒಂಜಿ ಬಾಲೆನ ಅಪ್ಪೆ ತೀಲೆಕ್ಕ ಏರೆಗ್ಲ ತೂಯರ ಸಾಧ್ಯಜ್ಜಿ ಅಪ್ಪೆನ ಮುಖ್ಯ ದಾದ ಅಂದು ಇಲ್ಲೇ ಫ್ರೈಡೆ ಅಪ್ಪನ ಕಳೆ ಒಂದಿನ ಹೆಂಗ್ ಗೊತ್ತುಂಡು ಇರ್ನ ಬಾಲೆನ ಎನ್ನ ಬಾಲೆದ ಲೆಕ್ಕತ್ತು ಎನ್ನ ಪೆದ್ದಿ ಅಪ್ಪೆ ಲೆಕ್ಕ ತೂವನ್ ಮ್ಯಾನ್ ಒಂಜಿ ಲೆಕ್ಕೋಡು ಎಂಗುಲ್ ದಾದನ ತಪ್ಪು ಅಂತ ಒಂದು ಅಂದ ಅವನು ಎಂಕುಲತ್ತಿ ತಪ್ಪು ಮಲ್ತೀನಿ ಈರು ತಪ್ಪು ಈರು ಮಲ್ತೀನಿ ಯಾಂದಾದ ಮಲ್ತೆ ಅದು ಎನ್ನ ಬಾಲದಾದ ಮಲ್ತನು ಮಲ್ಲೆ ಇತ್ತೆ ಇತ್ತೆ ಈರು ಬುಲ್ತು ದಾಲ ಪ್ರಯೋಜನ ಇಜ್ಜಿ ಅರಿ ಪಂಡೆ ಈ ಪೆಟ್ಟು ಗಲಾಟೆ ಒಂದು ಪೂರ ಬುಟ್ಲೆ ಬಂದು ಹಣ ಇರು ಪತ್ತಿನ ಕತ್ತಿ ತಿರ್ಕ ತಿನ್ನ ಕೈತಲ್ ಬತ್ತನ ಅಂಚತಕ ಪಂಡ್ರೆ ಆಲ ಬಂತೆ ನಮ್ಮತ್ತ ದಾಲ ಬರ್ಚನ್ನ ನಮ್ಮ ಆತಿಗೆ ಒಪ್ಪುಗ ಅಂದು ಅಂಡ ಅವು ಮತ್ತೆ ಆತ ಸುಲಭಿಜ್ಜಕ ಒರಿ ರೌಡಿ ಒಂಜಿ ರೌಡಿಸಮ್ ಫೀಲ್ಡ್ ಯಾಪ ಬುಡ್ದು ಪಿರ ತಿರ್ಗುವೇನಾ ಐ ಬೊಕ್ಕ ಐ ಓಲ್ಪೋಂಡಲ್ಲ ಏನು ಬದುಕ್ಯಾರ ಬಿಟ್ಪುಜ್ಜಿ ಟಾರ್ಗೆಟ್ ಮಂತೊಂದೇ ಪೇರಕ್ಕ ಏರೇರ್ ಮಂತಿನ ಕೇಸಿರು ಏರೇರ್ ಬಲಿಯಾವಡು ದಾದ ಚೆತ್ತು ಪಂಡ್ರೆ ಯಾನನ್ನ ಬೊಡಿದಿನ ಪಾತ್ರ ಕೇಂದ್ರಜಿಂದ ಯಾನನ್ನ ಬೊಡಿದಿನ ಪಾತ್ರ ಕೇಂದ್ರತ್ತ ಆನಿ ಒಂದೇ ಸಮಯ ಪೂರ ಬುಡ್ದಿತ್ತೀನಿ ಅಣ್ಣ ಯಾನು ಒಂದೇ ಸಮಯ ಪೂರ ಬುಡ್ದಿತ್ತೆ ಅಂಡ ಮೂಜಿ ಸಲ ಎನ್ನ ಮೆತ್ತೆ ಅಟ್ಯಾಕಂಡ್ ತುಲೆ ಎಂಚನ ಬದುಕದು ಬತ್ತೆ ಅಣ್ಣ ನಾಯಿಲು ಬುಡಿಯರ ಐನ್ ತಿಂಗಳದ ಬಂಜಿನಲ್ಲ ತೂ ಅಂದೆಲ್ಲ ಎನ್ನ ಬೊಡಿದಿನ ಕರ್ತದ ಪೋಯರಿ ತುಲೆ ಅಣ್ಣ ಯಾನ್ ಎಂತ ಜನ ಕೆರ್ತೆ ಬಿಡ್ಲಿ ಅಣ್ಣ ಮೋದ ತಪ್ಪಂದಲ್ಲಿ ಐನ್ ತಿಂಗಳದ ಬಂಜಿನಲ್ಲ ಬಿಡ್ತು ಜರಿಗೆ ನಾನು ಎನ್ನ ಪೂರು ಬಾಲೆನ ಬಿಡುವೇರ ಅಣ್ಣ ಇತ್ತ ಆಯ್ನ ಆದ್ಕೊಂಡು ಬಿಡ್ಲಣ್ಣ ಇತ್ತ ಇನ್ನ ತಪ್ಪುದಾದನ್ನು ಗೊತ್ತಾಂಡತ್ತೆ ನನ್ನ ಚಿಂತೆ ಪಡ್ಚಿ ಬಾಲ್ಯದಲ್ಲ ಚಿಂತೆ ಪಡ್ಚಿ ಊರ್ಲ ಚಿಂತೆ ಪಡ್ಚಿ ಒಂಜಿ ಬೇಲೆ ಮಲ್ತ ನಿಖಿಲ ರಜನಕ್ಕೆ ದೂರ ತಮಿಳ್ನಾಡು ಒಂಜಿ ಎಲ್ಲೇ ಇಲ್ಲ ಮಲ್ತು ಕೊರ್ಪೆ ಆಯ್ತು ನಿಖಿಲ ಸೇಫ್ ಎನ್ನ ಕೈಟ್ ನಿಖಿಲ ಬಾಲೆಲ್ಲ ಸೇಫ್ ಅಣ್ಣ ಮಸ್ತ್ ಥ್ಯಾಂಕ್ಸ್ ಅಣ್ಣ ಇಜ್ಜಿ ಇಜ್ಜಿ ಎನ್ನ ಬಾಲೆನ ಕೊರ್ಪಚ್ಚಿ ಇಂದೆ ಈ ಪಲ್ಲೆ ಎನ್ನ ಬಾಲೆನ ಕೊರ್ಪಚ್ಚಿ ಅಣ್ಣ ಎನ್ನ ಬಾಲೆ ನಾನು ಕೊರ್ಪಚ್ಚಿ ನಿಕ್ಕು ಬಲ್ಲ ನಾಯಿ ಅರ್ಥ ಆಗ್ತೀಯ ನಿನಗೆ ದಾಯ ಅರ್ಥ ಆಗ್ಬಿಚ್ಚಿ ಎನ್ನ ಪರಿಸ್ಥಿತಿ ನಿನಗೆ ದಾಯ ಅರ್ಥ ಆಗ್ಬಿಚ್ಚಿ ಪಲ್ಲೆ ದಾದಾ ಏನನ್ನು ಕೆರ್ಪೇನ ಬಾಲೆನ ಇಚ್ಚಿಗೆ ಏನನ್ನು ಕೆರಡು ಅದಕ್ಕೆ ಮುಗಿದತ್ತ ನಿಕ್ಲ ಅಡೆಗೆ ಮುಗಿದಿದ್ದಕ್ಕ ನಿಖಲ್ ಅರ್ಜೆಂಟ್ ಕೆರಿ ಕೊಡ್ಲೆ ಸಮಸ್ಯೆ ಕ್ಲಿಯರ್ ಆಯ್ಜಕ್ಕ ಅಕ್ಕುಲು ಬಾಲೆನ ಕೆರ ಮನ್ಪಂದು ಕುಳ್ಳು ಜೇರು ಆತ್ತು ಪಗೆಂಡು ಮೆರ್ರ ಮಿತ್ತು ಇತ್ತೆ ಬಲ್ನ ಅಕ್ಕ ಬಾಲೆ ಮೆರ್ನ ಕೈಟ್ ಬದುಕೋಡ ಅತ್ತ ಅಕ್ಕಲನ ಕೈಟ್ ಸೈಯೋಡ ಇಜ್ಜಿ ಎನ್ನ ಬಾಲೆ ಬದುಕೊಡು ಎಂಕು ಚೇತು ಎಂಕೆನ್ನ ಬಾಲೆ ಬದುಕೊಡು ನೇ ಅಂಚನ ಬಾಲೆನ ಕೊರ್ಲೆ ಅಕ್ಕ ಕೊರ್ಪೆ ನೇ ನಮ್ಮ ಬಾಲೆನ ಕೊರ್ಲೆ ಅಣ್ಣ ಎನ್ನ ಬಾಲೆನ ಕೊರ್ತಾವೆ ಅಣ್ಣ ಇತ್ತತ್ತು ಬೊಕ್ಕ ಕೊರ್ಪೇನೆ దాయ గుర్తులే ఆయ చేయిదైతే ఆయ చెప్పునే ఇచ్చి ఏత్తు బంగబరుడు గుర్తునే మెదక్ దానే గుర్తు ఆయ బుల్తిలకనే ఎండా పత్తో నిన్న బాలే బులిపిన తందు పని పేరు ఆయన చెప్పుడండ ఆయన ಒಂಜಿ ಗೊಂಬೆಂಡು ಅವನ ಕೈತ್ತಲ್ ದಿದ್ದು ಅವು ಒಂಜಿ ಆಯ್ತ ಒಂಜಿ ಟಿಟಿ ಟಿಟಿ ಸೌಂಡ್ ಉಂಡು ಅವೇನ್ ಪೂರ ಮಲ್ದನ ಮಾತ್ರ ಆಯ್ತು చెప్పును ಅದು ಬಾಲೆನ್ ಕೊರ್ಪ್ಯಾನ ಅಣ್ಣ ಅಂದ್ರೆ ಇದು ಬಾಲೆನ್ ಕೊನನಕ ಏನ್ ಆಯ್ತು ಕೊಂಚ ಗೊಂಬೆಲ್ಲ ಕೊರ್ಪಾವೆ ಅವೇನಂದ್ರೆ ఆయన ಕೈತಲ್ తీయరడాండు ಆಯ್ತು ಗೊಬ್ಬುದು ಗೊಬ್ಬುದು ತಿಳ್ತೊಂದು చెప్పే ಕೊರ್ಪೆ ಅದೇ ಅಜಯ್ ದೇತ ಬಾಲೆ ಅಂದು ಇತ್ತಿನ ಕೊರ್ಲೆ ಜತ್ತಿಪ್ಪನಗಲಿಲ್ಲ ತುಂಬಾಡು ಬರ್ಚಿ ಜತ್ತಿಪ್ಪನಗಲಿಲ್ಲ ತುಂಬಾಡು ತೇಪಂಡ
ಎನ್ನ ಬಾಲೆ ಪೋನಾಗ ಈ ದರಿದ್ರ ಅಪ್ಪಮ್ಮನ ಮೋನೆನ ತೂಪಿನ ಬರ್ಚೆ ಎನ್ನ ಬಾಲೆಗೆ ಯಾರು ಪೇರು ಕೊಡ್ತೀನ ಒಂದು ಕಣ ಬಂದಿ ಎನ್ನಡು ಕಣ್ಣು ಬುಲನಗ ಒಂದು ಹೊಸ ಬಲ್ಪೆ ತೂವಡಿ ಅಣ್ಣ ಅಪ್ಪನ ಕಣ್ಣ ನೀರು ತೂನಾಗ ಯಾನೇ ತಪ್ಪ ಅಂತಂದ್ರೆ ನಿಕ್ ನಾ ಬಾಲೆನ ಕೊನೋಡ ಬರ್ತಾನೆ ನಿಂಗೆ ಅವನೊಂದು ಅಣ್ಣ ಅಂಚ ಮನೋಜ್ ಅಣ್ಣ ನೀರು ಬಾಲೆನು ಕೊನೋಡಣ್ಣ ದಾಬಣ್ಣ ಬಾಲೆಂಡ ಲೆಡ್ಡೆ ಉಪ್ಪಡತೆ ನೇ ಪ್ಲೀಸ್ ಅಣ್ಣ ಬಾಲೆನು ಕೊನ್ನೆ ಅಣ್ಣ ಅಣ್ಣ ಒಂಜಿ ವಿಷಯ ಅಣ್ಣ ಎನ್ನ ಬಾಲೆ ಮಲ್ಲಾಯ್ ಬೊಕ್ಕ ಓವೇ ಕಾರಣೋಗ್ಲ ಇನ್ನು ಅಮ್ಮೆ ಒಂಜಿ ಪುದರ್ ಮನ್ಪುಲ ಕಾಣತ್ತಮ್ಮೆ అప్పు ఏత్య చెప్పును అక్కు మగ ఈ టాటా పప్పునే అమ్మన్ బిడ్డ టాటా పప్పర్ ఇరు టాటಾ పోయి బక్క ಅವಳು ಪುಲಿಪೆದ ಬಲ್ಲಿ ದಯಬಂಡ ಮೂಲಿನ ಅಮ್ಮ ಬಳ್ಬಿಡತ್ತೆ ಮಗ ఈర్దాయికి బులిపును ఈత మల్ల రౌడి హీరు బులిపునా ಈತ ಮಲ್ಲ ರೌಡಿಯೇ ಈತ ಬುಲಿಪೊಡು ಬಂದಾಂಡ ಅಂಚ ನಾನು ಪೆತ್ತಿ ಅಪ್ಪೆ ಯಾನೇತ ಬುಲಿಪೊಡು ಬಲ್ಲೆ ಯಾನೇತ ಬುಲಿಪೊಡು ಅಣ್ಣ ಒಂದು ಎಂಕ ಮಿನಿ ಏನ ಬಾಲೆನ್ ಪಿಯರ ಆಸ ಮಿನಿ ಆಂಡ ಏನ ಬಾಲೆನ್ ತೊಜಪವರತೆ ಅದು ಕೈತಲ್ ಬರ್ಪುಜಾನ ಯಾನ್ ದೂರಡೆ ಉಂಟು ತೂದು ಪೋಪೆ ದಯಪಂಡ ఒక బాలని మిని తూదు ఇంక పిరబర్రె మనసా వందు బాలెనర పత్తులే బాలెన్ ಅಪ್ಪು ಅಪ್ಪು ಗೊಬ್ಬನ ಬೋಡಿ ಅವಿ ನಿನ್ನ ಅಪ್ಪನೇ ನೆಟ್ಟು ಗೊಬ್ಬೆಗೆ ಮಗೆ ಗೊಬ್ಬರ ಬಲ್ಲಿಯ
ತಾತ ಈ ಒಟ್ಟಿಗೆ ಇಲ್ಲ ಅದೊಟ್ಟಿಗೆ ಇನ್ನದೆ ಆನಿ ಒಟ್ಟಿಗೆ ಎತ್ತಿದ್ದು ಮುಚ್ಚಿಗೆ ಅಷ್ಟೇ ಎಲ್ಲ ಟೈಮ್ ಅಂತಿದ್ದಾನೆ ಅದೊಟ್ಟಿಗೆ ಬಾಲೆ ಬೇಪ ಅಣ್ಣ ಅಣ್ಣ ಬಾಲೆನ್ನ ಬಾಲೆ ದಾನ ಮಾಡ್ಕೊಂಚ ಪ್ಲೀಸ್ ಬೇನೆಪುಣ ಯಾನಿ ಈ ದಿನಕ್ಕೆ ಕಾತೋ ನಿತ್ತಿನ ಯಾವ ವರ್ಷ ದೂರನಗ ಬೇನೆಪುಣ ನಿಕ್ಕು ಇತ್ತತ್ತಮೆ ನಿಕ್ಕು ಆನಿ ಎಲೆಕ್ಷನ್ ದ ಟೈಮ್ ಉಡು ಸುಪಾರಿ ದೊತ್ತ ನಿನ್ನ ಅಮ್ಮನ ಕೇಳಿಯ ತಂಬೆ ಆನಿ ಆನಿ ಆಲೋಚನೆ ಮಲ್ಪಡೆ ತುಂಬೆ ದಾದ ಬೈ ಈ ಇಂಚ ಮಾಡ್ಕೊಂಡು ಮಾರ ಈ ಜನಿನಪ್ಪಗ ನಿನ್ನ ಬೋಡಿದೀನಿ ಕರ್ತೀನಿ ಬೇತೆ ಏರ್ಲತ್ತಿ ಯಾನೆ ದಾದ ಬೈ ಹಾಲ್ದಾದ ಬಂತಲ್ ಬೈ ಅಲ್ಲ ನೀನು ಮೆಕ್ಕಿನ ತೂತಲ್ ಮಾರ ಮೆಕ್ಕೆಗೆ ತೂತ ಮೂಜಿಗೆ ಅಷ್ಟೇ ಏರಿಯ ಮೆಕ್ಕೆ ಮೆಕ್ಕೆ ಏ ಉಲ್ಟೆ ದಾದ ಮೆಗ್ಗೆ ಹೆಂಗೆ ಮೆಗ್ಗೆ ಈಗ ಅಷ್ಟೇ ಅಣ್ಣ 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 ಪ್ಲೀಸ್ ಅಣ್ಣ ಅಣ್ಣ ಬಾಲೆಗೆ ದಾಲ ಮಾಡ್ಬಿಡಿ ಅಣ್ಣ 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 ಬಾಲೆಗೆ ದಾಲ ಮಲ್ಪೊಚ್ಚಿ ಇರಿಗೆ ಕೆರ್ರೆತ್ಲೆ ನನ್ ಕೆರ್ಲೆ ಎನ್ನ ಬಾಲೆಗೆ ದಾಲ ಮಲ್ಪೊಚ್ಚಿ ಅಣ್ಣ ಎನ್ನ ಬಾಲೆಗೆ ದಾಲ ಮಲ್ಪೊಚ್ಚೆ ಓ ಅಪ್ಪಯ್ಯ ರಟ್ಟು ಸರ್ತಿ ಅಟ್ಯಾಕ್ ಮಾಡ್ತಿತ್ತೆ ಅಪ್ಪಯ್ಯ ಇನಿ ಆಲೋಚನೆ ಮಾಡ್ತಿತ್ತು ಗಂಟು ಮುಟ್ಟೆ ಕಟ್ಟದ ಬಲಿಪ್ಪು ಗಾಂಧಿ ಏಪ್ಪ ಈ ಎನ್ನ ಕಣ್ಣೆದುರು ಎನ್ನ ಅಮ್ಮನ ಕೆರಿಯನ ಆನಿ ಆನಿ ಎನ್ನದಿತ್ತ ನಿನ್ನ ಬಾಲದ ಕಣ್ಣೆದುರೆ ನಿನ್ನನು புனித்த எடேப்னா ஆனில அவ்வே ஆத்தினி எங்கு கட்டு அப்போ நம்மி மல்ல ரவுடி என்ன மனாய ಕಿರಿ ಐಕಿ ಐಕ್ ನಿನ್ನ ಮೇರೇನು ಯಾನಿ ಕಿರಿ ಆಡೇಗ ಮುಗಿನ್ ಜ್ಯೋತಿ ಹೆಂಗಾನಿ ಬೇತಕ್ನ ಪಂಚಿ ಬಿಸತಿ ಮಾಡಗ ಇತ್ತು ನೆಪನದು ಗೊತ್ತು ಜನಿಯ ಲಕ್ಲೆ ಲಕ್ಲೆ ಅಮ್ಮ ಅಲೆ ಅಲೆ ಬಾಲೆ ನಕ್ಕಿನಿ ಈಗ ಬಡವೆ ಕೊರ್ತು ചെയ്യാൻ ಅಯ್ಯೋ ಮತ್ತೆ ಮಗ ಒಂಜಿ ಮತ್ತೊಂದು ಒಂತಿಲಪ್ಪ ಒಂತಿಲಮ್ಮ ಮತ್ತಮ್ಮ ಬಿಲ್ಪೊಚ್ಚಿ ಮತ್ತೆ ಅಪ್ಪು ಈ ಪ್ರಪಂಚಡು ಶ್ರೇಷ್ಠ ಅಪ್ಪೆ ಹೇಗೆ ಗೊತ್ತುಂಡ ಯಾನತ್ತು ಕಡಲ್ದೊಂದು ಮೀನುಂಡಿಗೆ ಆ ಮೀನು ತೆತ್ತಿ ದೀಬಕ್ಕ ಆಜಿ ತಿಂಗಳು ಆ ತೆತ್ತಿನ ಬಿಡ್ದು ದೂರಲ ಬೊಬ್ಬುಜಿ
ಗೊತ್ತುಂಡಾ ಆ ತೆತ್ತಿನ ಬೇತೆ ಮೀನು ತಿನ್ಪುಂಡು ಬಂದು ಕಡೆ ಕೊಂಚ ದಿನ ಆ ಮೀನ್ಲ ಸೈಪುಂಡು ಎಂತ ಗೊತ್ತುಂಡಾ ಆಜಿ ತಿಂಗಳು ಆ ಮೀನು ತಾಳ ತಿನ್ಪುಜಿ ಪ್ರಪಂಚದ ಶ್ರೇಷ್ಠವಾದ ಅಪ್ಪೆ ಮಮತೆಯೇ ಅವಳಿಗೆ ಸಿರಿತನ ಕರುಣೆಯೇ ರಾಜಶ್ರೀ ಕುಡ್ಲ ತೀರ್ಪು ಕೇನ್ವೆ ಪೊಲಬು ಮಾತೆರೆಗಳುಂಡು ಎಂಕ್ ಅಂದಾಜ ಎಂಕ್ ಬತ್ತಿನ ಒಂಜಿ ವಿಚಾರದಾದ ಮಂಡ ತುಳು ರಂಗಭೂಮಿಗೆ ಕುಡಂಜಿ ಮಲ್ಲ ಕಲಾವಿದೆ ಪಿಕೇರಿಂದನ್ವೆ ಬಹುಶಃ ವಿದ್ಯನ ಉಲಾಯ್ದ ಒಂಜಿ ಕಲಾವಿದೆ ಪರಿಪೂರ್ಣವಾದ ಇನ್ನು ಪಿದೆ ಬತ್ತಿನ ಎಂಕಂಚ ತೋಜಿಡು ತುಕ ತೀರ್ಪುಗಾರ ಕೇನ್ಗ ವಿಜಯಣ್ಣ. ನಮಸ್ಕಾರ. ವಿದ್ಯಾಗ ಮಾತ್ರ ಮಸ್ತ್ ಸ್ಕೋಪ್ ಇತ್ತು ನೆಟ್ ಎಡ್ಡೆ ಮಾಲ್ದೆ ಅಪ್ಪನ ಒಂಜಿ ಉಡಲು ದಾದ ಅಂದ ಅನ್ಪುನ ಪಾತ್ರೋಡು ತೋಜಿದ್ದು ಬತ್ತನ ಬಾಕಿ ದಕ್ಕಲು ರೌಡಿಸಮ್ ಸ್ಕ್ರಿಪ್ಟ್ ಐಟ್ ದಾಲ ಮಸ್ತ್ ಅಭಿನಯ ತೋಜವನಂಚಿನ ಅವಕಾಶ ಇಜ್ಜಿ ಬಟ್ ಇತ್ತನೇನು ಪೂರಲ್ಲ ಜಿತೇಶ್ ಬಾಕಿ ದಕ್ಕುಲ್ಲ ಪೂರ ಎಡ್ಡೆ ಮಾಲ್ತಾರ ಅಂಡ ಎಂಗ್ಲೆಗ್ ಮಸ್ತ್ ಇಷ್ಟ ಆಯ್ನಿ ವಿದ್ಯಾನ ಪಾತ್ರ ಬುಲಿಪುನ ಒಂದು ಪೂರ ನ್ಯಾಚುರಲ್ ಐತೆ ಶೋಕ್ ಆತ ಗುಡ್ ಲಕ್. ಸಲ್ಮೇಲು ಅಣ್ಣ. ರಾಜಶ್ರೀ ಕುಡ್ಲ ರೌಡಿಸಮ್ ಮಲ್ತನ ದಾದ ಹಾಕೊಂಡು ಆಯ್ತ ಪರಿಣಾಮದಾದ ಸಂಸಾರ ಫ್ಯಾಮಿಲಿದ ಕತೆ ಪನ್ನೆರೆ ಪಿದಾಡ್ದಿನಿ ನಿಕ್ಲು ಬಟ್ ಐ ಕನ್ಕ್ಲೂಷನ್ ಕರೆಕ್ಟ್ ನಿಕ್ಲು ಕೊರ್ತೋಡು ಬಟ್ ಅಭಿನಯ ಮಾತಾಡಲ್ಲ ಮತ್ತು ವಿದ್ಯಾ ಲಾಯ್ಕ್ ಮಾಡ್ದೇರು ಟೈಮಿಂಗ್ ಪೂರ ಬಾರಿ ಲಾಯ್ಕ್ ಬರ್ತನು ಆ್ಯಂಡ್ ಮತ್ತು ಅತಿರೇಕ ಆಯ್ಲೆಕ ಆಂಡ್ ಬೊಕ್ಕ ಅಭಿನಯ ಪೂರ ಮಾತೆಲ್ಲ ಮಲ್ದನ್ನು ಸೆಮಿಫೈನಲ್ ಆಯ್ನ ಹಿಡ್ದವರ ಕೂಡಲ ವೆರಿ ಸ್ಟ್ರಾಂಗ್ ಸಬ್ಜೆಕ್ಟ್ ಬೋರ್ಡು ಸಬ್ಜೆಕ್ಟ್ ದೆತ್ತೊಂದಿನ ಅಡ್ಡಂಡು ಐನು ಬುಲೆಪೈನ ದಾದನ ಒಂಜಿ ರಾಂಗ್ ಪೋಯ್ಲೆಕಾಂಡು ಬಾಲೆನ್ ಕೊರ್ಪುನ ಇನ್ನು ಬೇತದಾಲ ಮಲ್ದೊಲಿ ರೌಡಿಸಮ್ಡು ಮಸ್ತುಂಡು ಒಂಜಿ ರೌಡಿ ಎಲ್ಲ ಅಡಿತನ ದಾದ ಹಾಪುಂಡು ದಾದ ಕಥೆನು ಭಾರಿ ಶೋಕು ತೋಜಾಯರ ಹಾಪುಂಡು ಸಮಾಜಗೂ ಆ ಬೇಲೆಗೆ ಏರ್ಲ ಪೋಯರೆ ಬಲ್ಲಿಂದ ತೋಜಾಯರ ಹಾಪುಂಡು ಅಂಚದಾಲ ಮಲ್ದೊಲಿ ಬಟ್ ಅವಳು ಇಂಚಿನ ಸ್ಕ್ರಿಪ್ಟರ್ ಉಂಡು ಐನು ಮಾತೆರ್ಲ ಲಾಯ್ಕ್ ಮಲ್ದಾರ ಎಡೆ ಮಲ್ದಾರ ಗುಡ್ ಲಕ್. ಥ್ಯಾಂಕ್ ಯು ಸರ್. ಸಲ್ಮೇಲು ನಂಗೆ ಒತ್ತುಡು ಸಹಕಾರ ಕೊರೊಂದು ಪುನಂಚಿತ್ತಿನ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಭಾರ್ಗವ್ ಎಂಟರ್ಪ್ರೈಸಸ್ ಸಿಟಾಡೆಲ್ ಡೆವಲಪರ್ಸ್ ಐದು ಒಟ್ಟಿಗೂ ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು ಮೊಕಲೆ ಮಾತೆರೆಗಳು ಸೊಲ್ಮೇರ್ ಮನೊಂದು ತೀರ್ಪುಗಾರರೆಗ್ಲ ಅಭಿನಮಲ್ದಿನ ಕಲಾವಿದರೆಗ್ಲ ತೂಯಿನ ನಿಕಲೆಗ್ಲ ಮಾತೆರೆಗ್ಲ ಒಂಜೆ ಪಾತ್ರೆಗಳು ಸೊಲ್ಮೇರ್ ಮನೊಂದು ನಿತಿ ಎಗೆರ್ದಾಗಪ್ಪ ಸೊಲ್ಮೇರ್. ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸಗ್ ತೆರಾಣ ದಿಂಜಾದಿನಕಲು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒತ್ತು ಸಾಕಾರ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ನಂದಿನಿ ಅಮೃತ್ ನೋನಿ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಚಾಪ್ ಸಿಟಾಡೆಲ್ ಡೆವಲಪರ್ಸ್ ಮೆಕಾಯ್ ಎ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್ ಧೃತಿ ಮಸಾಲಾ ಯಮುನಾ ಆಶಾ ಸಿಟಿ BA ಪ್ಲೈವುಡ್ ವಿಸ್ಮಯ ಇನ್ಫರ್ಟೈನ್ಮೆಂಟ್ ಸೆಂಟರ್ ಕಣ್ಣೂರು.